ಹಾಯ್ ಹಲೋ ಗುಡ್ ಮಾರ್ನಿಂಗ್ ಮಿಸ್ಟರ್ ಕುಂಬ್ರಾ ಚಾನಲ್ಗೆ ನಿಮಗೆ ಸ್ವಾಗತ. ಇನ್ನು ಮಡಿಕೇರಿ ಬಿದ್ದಾಡನಲ್ಲ ಎಂಕ್ಲು ಫ್ರೆಂಡ್ಸ್ನಾಗ್ಲು ಪೂರಲ್ಲ ಇಂಥ ವ್ಲಾಗ್ ಎಡ್ಡೆ ಇಂಟ್ರೆಸ್ಟಿಂಗ್ ಆದು ಪೂನ ಎಂಕ್ಲು ಫ್ರೆಂಡ್ಸ್ನಾಗ್ಲು ಪೂರ ಸೇರ್ದು ಮಡಿಕೇರಿ ಪೋನಲ್ಲ ಎಂಗ್ಲ ಓಲ್ಡ್ ಫ್ರೆಂಡ್ಸ್ ತುಂಬ ಪೋಂದಿತ್ತ ಅಂಜಿತ್ತೆ ಮಸ್ತ್ ಸಮಯದಾಗ ಆ್ಯಪದು ಬುಕ್ಕ ಒಂಜಿ ಇತ್ತೆ ಏನು ಸೇರ್ದು 5 ಜನ ಎಕ್ಸ್ಟ್ರಾ ಅಲ್ಲ ಅಗ್ಲಿ ಕಾರ್ಡ್ ಬರೋದಿಲ್ಲ ಒಂಜಿ ವೆಹಿಕಲ್ ತಿಕ್ಕನಂಡ ಕುಂಬ್ರ ಜಂಕ್ಷನ್ ಮುಟ್ಟ ಪೋದು ಅಲ್ಪರ್ದು ಮಡಿಕೇರಿ ಹೋಗ್ಕೊಂಡು ಅಂಚಿನ ಪ್ಲ್ಯಾನ್ ಪಾರ್ದು ಕುಂಬ್ರ ಜಂಕ್ಷನ್ ಇತ್ತನ ಅಲ್ಪ ಗಾಡಿ ಬರ್ಕೊಂಡು ಫ್ರೆಂಡ್ಸ್ನಾಗ್ಲ ಕಾರ್ ಬರ್ಕೊಂಡು ಅಂಜಿ ಅಲ್ಪರ್ದು ನಾನು ಪಿದಾಡ್ನಿ ಪುತ್ತೂರದು 4 ಜನ ಬರೋದಿಲ್ಲೇರು ಯಾನೋರಿ ಐನೇ ದೈ ಮುಲ್ಪೋಲೆ ಆಜಿನದಾರು ಸುಬ್ರಹ್ಮಣ್ಯ ಅಡ್ಲೇರು ಆರು ಸುಳ್ಯಗೆ ಸೇರಿರು ಯಾನು ಇತ್ತ ಕುಂಬ್ರ ಸೇರಿನ ಕಾರ್ಡ್ 5 ಜನ ಪೋಪ ಅಲ್ಪರ್ದು ಸುಳ್ಯರ್ದು ಕನೆಕ್ಟ್ ಆಪೊಟ್ಟಿಗೆ ಒಂಜಿ ಕಾರ್ಡ್ ಪೋಪ ಅಂಚೆ ಪ್ಲ್ಯಾನ್ ಉಂಡು ಇತ್ತೆ ಗಾಡಿ ಕಾತೊಂದುಲ್ಲೆ ನಾನ ಬೈಜಿ ಒಂಜಿ ಗಾಡಿ ಬತ್ತಿ ಬೆಟ್ಟಿಗೆ ಪಿಕಪ್ ಬಂದು ರಿಕ್ಷಾ ಪೂರ ಬರೋದು ನಾರ್ಮಲಿ ಅದು ಇರುಟ್ಟು ಇನ್ನು ಅವಲೇಜಿ ಆ ಕಡೆ ಬಪ್ಪನ ಪೂರ ಪೋದ ಆತನ ಅಂತ ಹೋಜುಂಡು ಮಸ್ತ್ ಸಮಯದಕ್ಕೆ ಎಂಕ್ಲು ಇಂಚ ಪ್ಲ್ಯಾನ್ ಬಾರ್ದು ಮಸ್ತ್ ಟೈಮ್ ಆತನು ಇತ್ತೆ ರೀಸೆಂಟ್ಲಿ ಒಂಜಿ 6 ಮಂತ್ ಕರಿನ ಅಂತ ಹೋಜಿನ ಪೋಡು ಬಂತು ಇನ್ನಿ ದಿನ ಬರ್ತನು ಒಂಜಿ ಪಿದಾಡ್ದೊಂದಿಲ್ಲ ತುಕ ಎಕ್ಸೈಟ್ಮೆಂಟ್ ರೀ ಆನಲ್ಲೇ ನಿಗ್ಲೆಗ್ಲ ಅಂಚನೆ ಈ ವಿಡಿಯೋ ತೂವಲಿ ಎಂಚ ನಾ ಎಂಕ್ಲ ಪೂರ ಎಂಜಾಯ್ಮೆಂಟ್ ಎಂಚ ಒಂಜಿ ನಿಗ್ಲೆಗ್ಲ ಇನ್ನು ತೂವಲಿ ಫನ್ನಿ ಅದು ಪುನ್ ಮಾತಾ ಎಸ್ ಹಾಯ್ ಹಗೇಜಿ ಪೂರ ಪ್ಯಾಕ್ ಆತನ ತುಲೆ ಅವಸ್ಥೆ ಅದ ಶಿವ್ ರಾನಾ ಪ್ಯಾಕ್ ಸೊ ಪಿದಾಡೊಂದಲ್ಲೈತೆ ಬಾಯ್ ಬಾಯ್ ಕುಂಬ್ರಾ ವೆಲ್ಕಮ್ ಟಿಕೇರಿ ಒಂದು ನಮ್ಮ ಗಣೇಶ್ ಸರ್ ಬಂತು ಉಜಿರದಾರು ಮಲ್ಲ ರನ್ನ ಫೋಟೋಗ್ರಾಫರ್ ಒಂದು ಶಶಿ ಪುತ್ತೂರು ಪಿಕ್ಚರ್ ಪಿಂಚಿದ ಗೊತ್ತು ನಾವು ಪೂರ ಒಂದು ಗ್ರಾಫಿಕ್ ಡಿಸೈನರ್ ಅಂಚನ್ ಬ್ರದರ್ಸ್ ಕಕ್ಕೆ ಬದು ಒಲ್ಪದ ಕಕ್ಕೆ ಬದ ಒಂದು ಶಿವು ಸುಲ್ಲಮಲೆ ಓ ಪಿಕ್ಚರ್ ಪಿಂಚಿ 6 ಚಟ್ಟಿ ಬರ್ತಾರ ಚಟ್ಟಿ ಅಂಚಿತ್ತೆ ಎಂಕ್ಲಿದ್ದು ಸುಳ್ಯಾಗಿತ್ತೆ ಸುಳ್ಯಾಗ ಬೋದು ಅಲ್ಪರ್ದು ಒಂಜನ ಆರು ಪಂಜ ಪಾಸ ಇರುತ್ತೆ ಪಂಜ ಪಾಸ್ ಸೀಂತೊಂದು ಬರೋದಿಲ್ಲ ಕುಜಲ ಬತ್ತು ಜನ ಸರ್ ಇತ್ತೇನಿ ಅಲ್ಪ ಅಂತ ಐಕಿ ಇರಂತ ಕಪ್ಪು ಪೌಡರ್ ಮಾಡು ಕಪ್ಪು ಅಂತೂ ಇಂಚ ಕುಡ್ತು ನಾವು ಕಲರ್ ಮಿಸ್ ಆದ ಕುಜಲ ಆ್ಯಡ್ ಆಪುಣದ ಐಕ್ ರಜ್ಜನ ಎದುರು ಅರೆ ಬಿರವಡಿ ಜರಿಗೆ ಎದುರ್ದು ಸಮಸ್ಯೆ ಅಂತ ಅರೆಗೆ ಪೌಡರ್ ಮಾಡ್ರಿ ಆಪುಚ್ ಅಂಚ ಐತೆ ಇನ್ನೊಂಜಿ ಮಸ್ತ್ ಫನ್ನಿ ಇಪ್ಪು ಇಂದೆ ಮುಗ್ಲು ಪೂರ ಒಳ್ಳೆರು ಕಲ್ವನಾಗ್ಲು ಪೂರ ಇಪ್ಪು ನಾ ಮಾತ ಎಂಜಾಯ್ ಮಾಲ್ತೊಂದು ಉಪ್ಪು ಎಂಕ್ಲು ನಿಕ್ಲೆಗ್ ತೂಪು ನಂಜಿನ ಭಾಗ್ಯ ಈ ಸಲ ತಿಕ್ಕು ನಾತಿ ನೆಕ್ಕು ತುಂಬ ಮಾಲ್ತು ನಂಜಿನ ಪೂರ ಮಸ್ತ್ ಇತ್ತು ಟೂರು ಬಾಡ್ರ 3 ವರ್ಷ ನಾಲ ಆಯ್ಜಿ 6 ತಿಂಗಳ ಆತಿನ ಮಾರೆ ಉಪ್ಪಡು ಇತ್ತ ವಿಷಯ ದಾದ ಬಂಡ ಮೇನ್ ಒಂಜಿ ಇನ್ನುಂಡು ದಾದ ಬಂಡ ಈ ಜನ ಉಂಡದ್ದು ಫಸ್ಟ್ ಟೈಮ್ ಟೂರ್ ಫಸ್ಟ್ ಟೈಮ್ ನಮ್ಮ ಐಡಿ ಕಾರ್ಡ್ ಬಂದಾವಡು ಒಂದ್ಸರ ರಿನ್ಯೂವಲೇಷನ್ ಐಡಿ ಕಾರ್ಡ್ ಒಂಜಿ ಚೀಟ್ ಕೊರ್ಲಿ ತಾಲೂಕ್ ಪಂಚಾಯತ್ ಒಂಜಿ ಅರ್ಜಿ ಫಾರ್ಮ್ ಟೂರ್ನಮೆಂಟ್ ಎಕ್ಸ್ಪೀರಿಯನ್ಸ್ ಕುಡ್ಲಲ ಪೂಂಜಲ್ ಗಟ್ಟೆ ಬಿಟ್ಟ ಹೋಟೆಲ್ ಹೋಗ್ತೀನಿ ಸುರುಕ್ಕೆ 10 ವರ್ಷ ಒಂಜಿ 25 ವರ್ಷದ ಜರ್ನಿ ಎಂಕ್ಲೆ ಎಂಚಿನಾಗ್ಲೆ ದಿಕ್ಕೋಡ ದೇವರೇ ಪೋಂದಲ್ಲ ಐತೆ ನಮ್ಮ ಸಾಧಾರಣ ಕೌಡಿಚಾರ ಎತ್ತೊಂದು ಬತ್ತ ಕೌಡಿಚಾರ ಎತ್ತೊಂದು ಬಂದಲ್ಲ ಎಂಕಿನಂಚಿನ ಗಾಡಿ ರಿಕ್ಷಾ ದಿಕ್ಕದಿಜಿ ಒಂಜನ ಪಾಪ ಎಂಕ್ ಹೆಲ್ಪ್ ಕೊರ್ನು ಮಸ್ತ್ ಕಾತನಿ ಬರ್ರ ತುಂಬ ಬ್ಯಾಕ್ ಟು ಬ್ಯಾಕ್ ರಿಕ್ಷಾ ಹೋಗ್ತೀನಿ ಯಾನ್ ಬತ್ತಿ ಒಂಜಿ ರಿಕ್ಷಾ ಹಚ್ಚಿ ಒಂದು ಗಾಡಿ ದಿಕ್ಕನು ಮಡಿಕೇರಿ ಜನಪ್ರಿಯ ಇರ್ ಹೋಗ್ಬೇಕ ಬಾರಿ ಬೇಗ ಬರ್ತಾರೆ ಗಂಡಸರೆ ವಾಟ್ಸಪ್ ನೆಟ್ ಆಫ್ ಎಂಕ್ಲ ಇವರೆಲ್ಲ ದೂರ ಹೋಪಣ ನಿದ್ರೆ ನೇರ ಪೂಜೆ ಅಂಚೆ ಬೇಗ ಎದುರಿಗೆ ಓದಿ ಸುಳ್ಯಗೆ ಎತ್ತಿ ಬುಕ್ಕ ನಿಗ ಬ್ಲಾಗ್ ಕಂಟಿನ್ಯೂ ಮಾಡ್ಬೆ ಇತ್ತಂಗ್ಲು ಬೋನಿ ಸಾಧಾರಣ ಬೋನ ಚಾಬಾರ ಪೂರ ಚಾಬಾರ್ದು ಬುಕ್ಕ ಮೆಲ್ ನಾಲ್ಬಾರ್ದು ಬಿದಾಡು ಫೈನಾನ್ಸ್ ಮಿನಿಸ್ಟರ್ ಬೇರೆ ಇತ್ತು ಸದ್ಯಕ್ಕೆ ಆಪುನ ಇಟ್ಟುಲ್ಲೇರು ಅಪುರ ಸೀಕ್ರೆಟ್ ಐನ್ ಬಂಡ್ರೆ ಒಳ್ಳೆ
ಮತ್ತೆ ಕೆಲವು ಮತ್ತೆ ಒಂದು ಪಚ್ಚೆ ಪಚ್ಚೆದ ಮತ್ತೆ ಮುಲ್ತತ್ತು ಭೂಗೋಲ್ಪದ ಇರಾನ ಅವು ಮುಲ್ತ ಮಡಿಕೇರಿ ಮಡಿಕೇರಿದೆ ಅವು ಗ್ರೀನರಿ ಮಡಿಕೇರಿದ ನೋಟು ಮಡಿಕೇರಿದ ನೋಟು ಇತ್ತೆ ಆತು ಇತ್ತೆ ಎಂಕ್ಲೆಗಿತ್ತೆ ಎಂದೆಟ್ಟೆ ಖರ್ಚು ಬರ್ಪು ನಾನು ಫುಲ್ ನೇಟಿ ಮಾತೆರಿಗೆ 10 ರೂಪಾಯಿ ಕೊರ್ಪೆ ನಿಗಲ್ ಚಾಪ್ ನನ್ನ ಮಲ್ಲಯ್ಯ ಸೈಟ್ ಕಾತು ನಮಕ್ ಬೆಸ್ಟ್ ಟಿಲ್ಲರ್ ಟ್ರ್ಯಾಕ್ಟರ್ ಮೇಲೆ ಕೊಡಿತು ಮಜೆ ಇತ್ತದ ನಮ್ಮ ವಾಹನ ಬಾರಿ ಒಂಜಿ ಲಾಯ್ಕದ ವಾಹನ ಹಿಂಗಲ್ಲ ಅತಿ ಪುರಾತನವಾದಂತ ಒಂದು ವಾಹನವನ್ನು ನಾವು ಈಗ ತಂದೆ ಸಂತು ಇಲ್ಲಲ್ಲಿ ಐತ ಬಗ್ಗೆ ನೀರು ಒಂಜಿ ಲಾಗ್ ಒಂದು ಕೊಡು ಅಮ್ಮ ಬಂತೇನೆ ನೀರು ಜಪ್ಪೋಚ್ ಬಂತೇನೆ ಗಾಡಿನ ಕೊಲೋನ್ ಬಂತೇನೆ ಗಾಡಿ ಪೋಚ್ ಬಂತೇನೆ ಒಂದು ಎಕ್ಸ್ಪೀರಿಯನ್ಸ್ ಎಂಕ್ಲೆಗ್ಲ ಪೋಡಿಗೆ ಒಂದು ಯಾರು ಇಂಚ ಹ್ಯಾಂಡಲ್ ಮಾಡ್ಕೊಂಡು ಗೊತ್ತಾವಂದಿಚ್ಚಿ ಬಟ್ ದೇವೇರ ಒಂದು ಎಂಕ್ಲೆಗ್ಲ ಶಕ್ತಿ ಕೊಡ ಅವ್ರನ್ನ ತಾಂಗೊಂಡು ನಂಚಿನ ಏನಿದೆ ಆತೆ ಅದು ಶಿವ ಪಚ್ಚು ಕುಡಂಜಿ ವ್ಯಕ್ತಿ ಬೇರೆ ಸುಳ್ಯದ ಜೋರೆ ಮೆಲ್ಲ ಮಾರ ಹಾಯ್ ಮಂಪ್ಲೆ ಬಚ್ಚು ಮುಖ ನಮ್ಮ ದೂರ ಬಿದ್ದಾಡ್ನಿದ್ದೆ ಮತ್ತೆ ಮಡಿಕೇರಿ ಹೀರ್ ಕೈಕು ಬರೋದಾದ ಬಾರ್ದು ನಾವು ಸೈಡ್ போய் ಮುಂದೆ ಐತೆ ಎಂಕ್ಲು ಮುಂದೆ ಐತೆ ನಾನು ಒಂಚೂರು ಬರ್ತದ್ದು ಬಿದ್ದಾಡು ಎಂಕ್ಲು ನಿಕ್ಕಿ ಇನ್ನು ಎಂಜಾಯ್ಮೆಂಟ್ ಅದು ಬಿದ್ದಾಡೋದಿಲ್ಲ ಉಡುಪಿ ಬೆಡಿಯವು ಸರ್ವಿಸ್ಗ ಮುಂದೆ ಬರೋದ ಅದೇ ಸ್ಪೀಕರಾ ಈ ಸ್ಪೀಕರ್ ದೀತಾನ ಅದೇ ಎಂದು ಗಟ್ಟೆ ಸೌಂಡ್ ಇನ್ನದ ಒಂಚೂರು ಇಂಟ್ರೆಸ್ಟಿಂಗ್ ಆದುಂಡು ಟ್ರಾವೆಲಿಂಗ್ ಮಸ್ತ್ ಮಜಾ ಉಂಟು ನಮಗೈತೆ ಪೋಮ್ನಾಗ ಎಂಜಾಯ್ಮೆಂಟ್ ಸಿಕ್ಕಿ ಜೀಪುಡು ಓಪನ್ ಏರ್ ಗ್ಲಾಸ್ ಪೂರ ಉಡಗಟ್ಟಿನ ತಾರು ಕೆಂಪುದ ಮೆರುನ ನಾಯಕ ಪಾಡ್ನ ಅವು ಒಂಜಿ ಘಟ್ಟ ಹೋದ್ರು ಬೈಜಿ ರಿಲೇಷನ್ ಏರಿ ಪದವರಿಗೆ ಕೂಡ ನೆಕ್ಸ್ಟ್ ಒಂಜಿ ಸರ್ವಿಸ್ ಆಗ್ತದೆ 10 ಕಿಲೋಮೀಟರ್ 26 ಕಿಲೋಮೀಟರ್ ಆಗ್ತದೆ ರನ್ನಿಂಗ್ ಒಂದು 6 ಪಂಡಿ ಕೊನೊಬ್ಬರು ಕೊಡ್ತೇವೆ ಅಂಚೆ ಬೇತೆ ದೂರ ಕಬಕ್ಕೆ ಮೇನ್ ತಾರು ಪೂರ ಬೋತು ಈ ಕಾರ್ ದಿಕ್ಕನು ಜೀಪು ಮಸ್ತ್ ಫೀಲ್ ಎಡ್ಡೆ ಅವನುಂಟು ಸೊ ಪೋಯಿ ನಾನು ನೆಕ್ಸ್ಟ್ ಚಾ ಎಂಕ್ ಬರ್ತನ ಕಾರ್ ನಿಂತು ಒಂದು ಜಾಗ ಸೇಫ್ ಜಾಕೆಟ್ ಉಂಟದು ನೆಕ್ಸ್ಟ್ ಚಾ ಬಾರ್ದು ಇದೊಂದಲ್ಲ ಪಕ್ಕ ಪೋಪುನಿ ಪೋಂದು ಪುನಿ ಓಡೆತ್ತನ ಮಡಿಕೇರಿ ಇದು ಬೇಚರ್ಡ್ ಉಂತೀರ ಪಂಡದ ಜಂಕ್ಷನ್ ಅಲ್ಲಿ ಕುಂತೀರ ಬಂದ ಮೈ ಡ್ಯಾಡಿ ಮೈ ಊರು ಎದುರು ಬಂದಾಗ ನಾವು ಸರ್ವಿಸ್ ಉಡುಪಿ ಗಾರ್ಡನ್ ಅಂತ ಬಂದಿರು ಗಾಡಿ ಇದು ಬಂದಿಲ್ಲ ಅಂಚ ಸ್ವಲ್ಪ ಗೊತ್ತಾನೆ ಸೊ ಸುಳ್ಳಿ ಇರ್ತಿದ್ದೆ ನಾನು ಈ ಜೀಪ್ ಒಂದೇ ಜೀಪ್ ಇಡ್ತೀನಿ ಬಿದಾರ 6 ಜನ ಅಲ್ಲ ಒಂದೇ ಗಾಡಿ ಇರ್ತಿದ್ದು ಬಿದಾಡೋದಿಲ್ಲ ಗ್ಲಾಸ್ ಎಲ್ಲ ಮಿತ್ತು ಅಲ್ದಿರು ಸರಿ ನಾನು ಅಂಕಲ್ ಓಪನ್ ಅಂಚಿನ ಜರ್ನಿದ ಮೂಮೆಂಟ್ ಪೂರ ಏನು ತೂಪ ನಾನಾ ಮುಗುಲೊಟ್ಟಿಗೆ ಅಂಕಲ್ ಜೀವನ ಕಾಲಿ ಬಿಡು ರೈಟ್ ಬಾಯ್ ಸರಿ ಸುಮಾರು 15 ವರ್ಷಗಳ ನಂತರ ನಾವು
ವೀಡಿಯೋ ಬೋರ್ಡ್ ಪ್ರಸಂತರೆ ಫುಲ್ ಸ್ಟಡಿ ಅದಾರೆ ಪಾಡು ಪಾಡು ಕೊನೆ ಮಡಿಕೇರಿ ಕೊನೆ ನಾಳ ಇಂಚನೆ ಪಾಡು ಪ್ರಸಂತ ಇರಲಿರದ ಆರ್ನ ನೆಟ್ಟು ಕಾರ್ಡ್ ಎಕ್ಸ್ಟ್ರಾ ಉಂಟದ ಅದೇ ಪ್ರಸನ್ನ ಕಾರ್ಡ್ ಕ್ಲಚ್ ಪೂರ ಉಂಡಿ ಅಲ್ಬನಿ ಯಾರು ಜೀಪ್ ಓಟ್ ಫಸ್ಟ್ಗೆ ಅಂಚಿ ವಿಡಿಯೋ ಮಸ್ತ್ ಚೂರು ಖುಷಿ ಆಡ ಈ ಚಾನಲ್ ಒಂಜಿ ಸದ್ಯಕ್ಕೆ ಲಾಗರ್ ಆಪು ನಾ ತೋಜು ಅದೇ ಶಿವ್ ಬೇರೆ ಲಾಗರ್ ಆಪಿರ ಎನ್ನ ಕ್ಯಾಪುನೆ ಮಾಡಂತೀವಿ ಅವು ಬರ್ತಿದೆ ಪೂರ ಮಾಡ್ನ ಏರ್ನ ಅಫಿಷಿಯಲ್ ಏನ ಅಫಿಷಿಯಲ್ ವಿಡಿಯೋ ಡ್ರೈವರ್ನವರು ಕೈಯನ್ನು ಹಸ್ತಾಂತಿಸಿದ್ದಾರೆ. ಈಗ ಹೋಗ್ತಾ ಇರೋದು ಇವಾಗ ನಾವೆಲ್ಲಿ ಅಂದ್ರೆ ಕಲ್ಲುಗೊಂಡಿ ಸಮೀಪದಲ್ಲಿ ಕಾರಾತನಾಡಿದ್ದೆ ಸೀತೆ ಮಡಿಕೇರಿ ಡ್ರೈವರ್ ಸರ್ ಮಡಿಕೇರಿ ಜೀಪ್ ಅದು JCB ಅಲ್ಲಿ ಸಂತೆ ಎರುಗಿಡತ್ತು ಎಡ್ಡೆ ಅಭ್ಯಾಸ ಅದ ಐಟ್ ಕುಡೊಂಜಿ ಗೇರ್ ಉಂಡಿಗೆ ಲೈಟ್ ಅದು ಚಾ ಬರ್ಪುನ ಲಕ್ಷಣ ತೋಜುಂದು ಚಾ ಬರೋಡೆ ಮುಂದಿನ ನಿಲ್ದಾಣದಲ್ಲಿ ಚಾ ಕುಡಿಯುವ ಒಂದು ಪದ್ಧತಿ ಇದೆ. ಚಾ ಬರೋಡು ನಮ್ಮ ಪ್ರಶಾಂತಿ ಅವರು ಕೊಡ್ತಾರೆ. ಪ್ರಶಾಂತಿಯ ಪ್ರಶಾಂತ್ ಚಾ ಕೊರಡಿಗೆ ಸುದ್ದಾಗಿದ್ದ ಬಾರಿ ತಿರ್ಗಾರಿದ್ದ ಬಾರಿ ಬಂಗದ ಶುದ್ಧ ಹೋಟೆಲ್ ಗಿತ್ತೆ ಪ್ರಕಾಶ್ ಹೋಟೆಲ್ ಕಲ್ಲುಗುಂಡಿ ಪ್ರಕಾಶ್ ಹೋಟೆಲ್ ಗಿತ್ತೆ ಬಿದ್ದಾರ್ದ ನಾನು ಸ್ವಲ್ಪ ಚಾ ಬರ್ದ ನಾನು ನೆಕ್ಸ್ಟ್ ಸೀದಾ ಮಡಿಕೇರಿ ಪವರ್ ಶೇರಿಂಗ್ ಅತ್ತ 6-10 ಪವರ್ ಆಪನ್ ನಾನು ಸೇರಿ ಮಾರೆ ಹೋಟೆಲ್ ಅಲ್ಪ ಡ್ರೈವರ್ ಹೋಟೆಲ್ ಪ್ರಕಾಶ್ಗೆ ನಾವು ಬಂದ್ವಿ. ಜಾಪಿ ಜಾಪಿ ಬೋರ್ಡ್ ಮಾಡಿದ್ದೀನಿ ಹೋಟೆಲ್ ಪ್ರಕಾಶ್ಗೆ ಬಂದ್ವಿ. ಬೈದ ಏ ಫೈನಾನ್ಸ್ ಮಿನಿಸ್ಟರ್ ಪರ್ಸ್ ಉಂಡದ ಫೈನಾನ್ಸ್ ಮಿನಿಸ್ಟರ್ ಪರ್ಸ್ ಉಂಡದ ಯಾವ ಬಲೆ ಜಾಗ ಬಲೆ ಇಲ್ಲ ಪಚ್ ಬಲೆ ಚಾ ಬರ್ರ ಬೈದ ಬಾರೆತ್ತು ತುಪ್ಪುಂದಿ ನೆಯ್ಯಿ ಒಂದು ವೈನ್ ಒಂದು ವೈನ್ ಅವು ಮಿತ್ತು ಪುರ ಒಂದು ನೆಯ್ಯಿ ಪುರ ಚಿಪ್ಸ್ ಹೋಟೆಲ್ ಪ್ರಕಾಶ್ ಹೋಟೆಲ್ ಬೈದ ಶಿವದಾದ ಇರೋದಲ್ಲ ಒಂದು ತುಪ್ಪ ಅವಲಕ್ಕಿ ಮಸ ಏತನ್ನ ಏತ್ ದುಡ್ಡು ಏತ್ ಉಪ್ಪಡಿಸ್ತಿಲ್ಲ ಉಪ್ಪುಡು ವಾಡ್ನ ಹಚ್ಚಿಲ್ಲ ಅಕ್ಕಿದ್ದ ಸೀಟ್ ಕುಲ್ಲೆ ನಾದು ಆರ್ಡ್ರ್ ಮಲ್ಪದ ತಿನ್ಪ ಬರ್ ಒಳ್ಳೆರಾರು ಪನ್ಪುನಾರು ಪನ್ಪುನಾರಲ್ಲಿ ಸ್ಲೋಕ್ ಹತ್ತು ಮಾರೆ ಆರ್ಡ್ರ್ ವೀಡಿಯೋ ಕಟ್ಟಾಗ್ತದೆ ಬೊಕ್ಕನೆ ಬೇರೆ ನಾರೇ ಕೊಂಚ ಸ್ಟೇಟಸ್ ಪಾರ್ದಿತ್ತೆ ಒಂಜಿ ಒಟ್ಟಾರೆ ಜೀಪ್ ಮಧ್ಯಾಹ್ನ ವೆಜ್ ಉಂಟು ಓಡೆಲು ಪುಡಿ ಓಡೆ ಗಿಲ್ಲಲು ಪಂಜಿ ಕೂರಿ ಊರಿತ್ತು ಪಂಜಿ ಉಂಟಾ
ದಾದವನ್ನ ಪಲ್ಲೆ ನನಗೆ ಚಪಾತಿ ಕೊಡಿ. ಚಪಾತಿ ಕೊಡಿ. ನನಗೆ ಚಪಾತಿ. ನನಗೆ ಚಪಾತಿ 2 ಪ್ಲೇಟ್ ಚಪಾತಿ, 3 ಪ್ಲೇಟ್ ಚಪಾತಿ. ನಿಮಗೆ 4 ಪ್ಲೇಟ್ ಚಪಾತಿ. ನಿಮಗೆ ದೋಸೆದ ಜನ ಹೌದು. ದೋಸೆ ಆಮೇಲೆ ದೋಸೆ. ಮಸಾಲೆ ಎಂದು ಚಪಾತಿ ಆರ್ಡರ್ ಮಾಡೋದು. ಆಲ್ಮೋಸ್ಟ್ ಚಪಾತಿ 6ಗೆ ಇರ್ತದೆ. ದೋಸೆ ಇರ್ತದೆ ಚಪಾತಿ. ನಾನು ಚಪಾತಿ ನನ್ನ ಹೆಲ್ತ್ಗೆ ಅಂತ ಮನ್ಪೇರು. ಹೆಂಗೆ ವಿಷಯ ಉಂಟು ಚಪಾತಿ ಚಪಾತಿ ನಿಗ್ಲೆ ಮಾಲ್ತು ನಿಗ್ಲೆ ಚಪಾತಿ ನಗ್ಲೆ ಮಾಲ್ತು ದಂಚಾಗ್ಲೇ ಕೊಡಿದ್ದೀನಿ. ಅವು ಹೆಚ್ಚಿನಲ್ಲಿ ಮೆದ್ದು ಆರ್ಡರ್ ಬರ್ತಿಕಾಯಿ ಶಿವನ ಮಸಾಲ ಪುರಿ ಬೇರೆ ಚಪಾತಿ ಖಾಲಿ ಮಣಿಪುರ್ ಮಾಲ್ತು ಬೇರೆ ಖಾಲಿ ಬೇರೆ ಚೂರು ಖಾಲಿ ಆಗೋದು ಎನ್ನ ಖಾಲಿ ಅಂದು ಹೆಂಗೆ ಬರ್ತೀನಿ ಬಾರಿ ಬೇಗ ಖಾಲಿ ಆಗೋದು. ಚಾಪಾರ್ದ ನಾನು ಬಿದ್ದಾಡ್ನಿ ಅಡ್ಡುಂಡೆ ಮರ್ಲೇ ಪಾಪ ಏರ್ನೇ ಚಪ್ಪಲ್ ಅಲ್ಲ ಬ್ಯಾಗು ಇಲ್ಲ ದೂರಿ ಪಾಪ ಕೊರ್ಲಿ ಅಸಿಸ್ಟೆಂಟ್ ಚಪ್ಪಲ್ಲ ತೇರ್ತು ಕಮಾನ್ ಇರ್ಬೋದು ಮಿದಾರ ಮಂಗ ಲೈಕ್ ನಾಮ ಹೇಳ್ಬೋದು ಅಲ್ಲ ಈ ಜನ ತುಂಬ చెప్పారు ಈಗ ಉಂಡೆ ತಿನ್ಬೋದು ಹೇಗೆ ಅಂತ ನಮ್ಮ ಚರಣನ ಹೇಳ್ತಾರೆ. ಪ್ರಸನ್ನ ಗೊರ್ಲೆ ಸುಳ್ಯದ ಪ್ರಸಾದ ಪ್ರಕಾಶನ ಪ್ರಸಾದವು ಖರ್ಚಿಗಾತು ಸಂಪಾದಿ ಗೇಟ್ ಪಾಸಾಯ ಅಂಡ್ ನಾನು ಘಾಟಿ ಬರ್ತಾನ ಸಮಯ ಬರ್ತಾನೆ ಮಡಿಕೇರಿಗೆ. ಓಕೆ ಕುಂಬ್ರಾ ಲಾಗ್ ಸಬ್ಸ್ಕ್ರೈಬ್ ಮನ್ ಪ್ಲೇಸ್ ಏ ಮೂಲ ಲಾಗ್ ಬರೋದು ಗ್ಲಾಸ್ ಲಾಗ್ ಮಾಡೆಲ್ ಅಡ್ವರ್ಟೈಸ್ಮೆಂಟ್ ಲಕ್ಕದ ಬರ್ಪೇನ ಅಲ್ಪ ಇರಲೇರು ನೆಕ್ಸ್ಟ್ ಗಣೇಶ್ ಕಾಸ್ಕೋರ್ಲೆ ಊಟೆ ಮಾರೆ ಗ್ಲಾಸ್ ಕೋರ್ಲೆ ತರೆ ತುಲೆ ಮಾತಾ ಚಾನಲ್ ಮಡಿಕೇರಿಗೆ ಅದು ರಿಪೇರಿಗೆ ಮಡಿಕೇರಿಗೆ ಮಂಡಲ್ಪಟ್ಟಿ ಟ್ರಕ್ಕಿಂಗ್ ಹೋಗುದಿಲ್ಲ ಐತೆ ನಾ ಹುಳ ಹಿಡ್ದೈತೆ ಗಾಡಿ ಮಾಲ್ ಬರ್ಬೋದು ಸಂತುಗು ಚಳಿ ಬರೋದು ಚಳಿ ಆಗುದು ನೆನಗ್ಲಿ ಇವರ ಕೋಲ್ಡ್ ಜಾಸ್ತಿ ಆಗುದು ಚಳಿಲ ಜೋರು ಮಂಡಲ್ಪಟ್ಟಿ ಬೆಟ್ಟಾಗ ಒಂಜಿ ಹೋದು ಅಲ್ಪದೊಂಜಿ ವಿಡಿಯೋ ಪೂರ ಮಾಲ್ಪು ಎಂಜಾಯ್ ಮಾಡ್ಕೊಂಡು ಚಳಿ ಪೂರ ಕೂಲಿ ಆಟೋದುಂಡು ಗೊತ್ತೇ ಒಂದು ಚಳಿ ಆಪುಂಡ ಸಸಿ ಚಳಿ ಅಲ್ಪ ಬಜಕ್ಕುರೆ ಬದ ಸೂವಾಡ್ಲಿ ಚಳಿ ಅವನೊಂದು ಒಳ್ಳೆ ವಿಶೇಷ ಗೊತ್ತಾ ಒಂದು ಮಜಾ ಅದು ಬದಲಾಗಿಂತ ಹೋದೆ ಮುಲ್ಪಾರ್ದ ಮಂದಲ ಬಟ್ಟಿ ನಾನು ಇಂಕ ಜೀಪ್ ಮಾಡಿ ಈ ಜೀಪ್ ಬಿಡ್ಬೋ ಪೂಜಾ ಬೇರೆ ಜೀಪ್ ಬಿಡ್ಬೋದಲ್ಲ
జీపు పూర అంత నంచి పోపున బెట్ట పోపున మందలు బట్టి ట్రక్కింగ్ పోపున నుంచి జీపులు పూర ಮೂಲು జీపులు పూರ ಮೂಲಲ್ಲ ನಾನು ಮುಲ್ಪರ್ದ ಜೀಪ್ ಎಂಕ್ಲು ಮಿತ್ ಪಯಣ ಮಲ್ಪಡ್ನ ರೆಡಿ ಅದ ಸಂತೋಷ್ ರೆಡಿ ಅದ ನಿಗ್ಲು ಪೂರ ರೆಡಿ ಅದ ಮದ ರಮ್ ದಾದೇವು ಪ್ರಶಾಂತ್ ಹತ್ತಿ ಉಂಡು ಅವು ಕೊರ್ಲಿಗೆ ಹತ್ತಿ ಅವು ಹತ್ತಿ ಯಾನ ಅವು ಆ ಸಸಿ ತಿನ್ಪೇರದ ಪಜ್ಜಿ ಯಾನ ಅನ್ನ ಮಾತ್ರೆ ಉಂಟದ ಕೊರ್ಲೆ ನಾನು ಯಾರ ಮಾತ್ರೆ ಈರನ್ ತಿನ್ಪರದ ಆ ಪಜ್ಜಿ ಬಜ್ಜಿ ಕಾಯಿನ ಅವಂಚಿನ ಜೀಪ್ ಪೂರ ಮಸ್ತ್ ಸಿಕ್ಕೊಂದುಂಟು ಎಂಕ್ಲ ಜೀಪ್ನ ಒಂತದು ಪೋಂದುಲ್ಲ ಮುಲ್ಪ ರೋಡ್ ಹೊಸ ನನ್ನ ಮುಲ್ಪರ್ ತಿಂಗ್ಳು ಜೀಪ್ ಪೋಪನ ಅಂಜಿನ ಪಾಯನ ಪ್ಲಾನ್ ಎಸ್ ಜೀಪ್ ತಕ್ಕಡ ಪಾತ್ರ ಜೀಪ್ ಕಾಂಟ್ಯಾಕ್ಟ್ ಮಾಡ್ತಾರೆ ಇಂಕ್ಲೆ ಮಾರ್ಗದರ್ಶಿ ಅದು ಪ್ರಶಾಂತ್ ಇರಲ್ಲ ರಂಚ ಆರ್ಡ ಜೀಪ್ ಏರ್ ಪ್ರಶಾಂತ್ ಮೂಲೆ ಎಲ್ಲಾರ ಅಂತ ಹೋಜು ಕಾಲೂರು ಮುಲ್ಪಲ್ಲ ಮತ್ತೆ ಜೀಪ್ ಪೂರ ಮೂಲಂತದ್ದು ಕಂಪ್ಲೀಟ್ ಜೀಪ್ ಪೂರ ಅಂತ ನಾನು ಜನ ಪೋಪಣ ಜೀಪ್ 2000 ಪೇ ಮಾಡ್ಕೊಡಪ್ಪ ನಮ್ಮ ಅದು ಬಚ್ಚು 2000 ಅದ 2000 ಪೇ ಮಾಡ್ಕೊಡಪ್ಪ ಮುಲ್ಪರ್ದು ಏತು ನಾನೊಂಜಿ 14 ಕಿಲೋಮೀಟರ್ 14 ಕಿಲೋಮೀಟರ್ ಎನ್ಮ ಕಿಲೋಮೀಟರ್ 8 ಕಿಲೋಮೀಟರ್ ಆಫ್ ರೋಡ್ ಫುಲ್ ಆಫ್ ರೋಡ್ ಹೋಯ್ ತೂಕ ಪೋಪನ ಜನ ವೀಡಿಯೋನ್ ಪಾಡ್ವೆ ತಿಕ್ಕ ತೆಕ್ಕರ ದೇವಸ್ಥೆ ಬಂದಿದೆ ತೆಕ್ಕರೆ ಥ್ಯಾಂಕ್ ಯು ಬಚ್ಚು ನಾ ಇಲ್ಲಲ್ಲ ಏನು ಪ್ರಸಂತ ಇಲ್ಲಲ್ಲ ಏನು ಅಂಚಿನ ತೆಕ್ಕ ಸ್ವಲ್ಪ ತಿರ್ತದ್ದು ಬಿದಾಡಿ ನಾನು ಬೋಂದುಂಡು ಓಪನ್ ಎಂಜಿನ ವಿಡಿಯೋ ಎಂಜಾಯ್ ಮಾಡ್ಬೇಕ ಅದೇ ಕೊರಿ ಬುಡಿ ಬುಡ್ಲೆ ಹೆಂಚಿ ಪಟ್ಟಿಗೆ ಎದುರು ಗುಳ್ಳುದು ಭಾರಿ ಸಮಸ್ಯೆ ಅದು ಎದುರು ಗುಳ್ಳುದು ಭಾರಿ ಸಮಸ್ಯೆ ಅದು ಇಂಚ ಪೂರ ಬಾರಡು ಒಂಚ ಬಾರಡು ನೇಮ್ ಮಂಡ್ರ ಬುಜ್ಜಿ ಬಾగుంది ಗಾಡಿ ಏತ ಹೈಟ್ ಉಂಟು ಮಸ್ತ್ ಎಂಜಾಯ್ ಉಂಟು ಒಪ್ಪಂಜಿ ಹೈ ಸ್ಪೀಡ್ ಫುಲ್ ಎನರ್ಜಿ ಉಂಟು ಅವರನ್ನ ಪುಡಿಕೆ ನಿಂತು ಒಂದು ಆಫ್ ರೋಡ್ ಪೋಪ್ ಭಾರಿ ಖುಷಿ ಆಗುದು ಹೆವಿ ಸ್ಪೀಡ್ ಆಂಡ ಮುಲ್ಪ ಬತ್ತನೆ ಬ್ಯಾಗ್ ಸೊಂಟ ಕೂಡ ಹೋಯ್ತು ಅನ್ನೋ ಗ್ಯಾರಂಟಿ ಅವು ಆಫ್ ರೋಡ್ ಮುಗಿಲ ಬರ್ರವಲ್ಲಿ ಹೇಳಿ ಇದೊಂದು ಕೂಟಗುಂಡಿ ಒಂದು ಕೆಂಟಮ್ಮ ಗಾಡಿ ಬರಬಹುದು ಸಾಸಿಗೆ ಖುಷಿ ಆಯ್ತು
ಕೊರ್ರಿ ಥ್ಯಾಂಕ್ ಯು ಬಾಯ್ ಥ್ಯಾಂಕ್ ಯು ಎಂಚಲ್ಲ ವ್ಯೂಸ್ ತುಲೆ Yes! Wow! Side at the guardian side down. ನಮಕ್ ಪಿಂಕ್ ಪಿಂಕ್ ತೋಜುಂಡು ಅವು ನೀಲ ಗುರಿಂಜ ಲೆಕ್ಕನೆ ಬಟ್ ನೀಲ ಗುರಿಂಜ ಎದ್ದು ಅಂಚೆನುಂಡು ಐತೆ ಓ ಅದ ಮಸ್ತ್ ಮಜ್ಜ ಉಂಟು ಮಸ್ತ್ ತೀರ ಮಾತ್ರ ಸಾಕಾಗ್ತದೆ ಒಂದಿಟ್ಟು ಜೀಪು ಬೈಕ್ ರೋಡ್ ಮಜ್ಜ ಉಂಟು ರೋಡ್ ಮಾತ್ರ ಫನ್ನಿ ಆಫ್ ರೋಡ್ ವಾವ್ ಅಪ್ಪು ಜೀಪ್ ಅಡ್ಡ ಬೂರ್ದು ಜೀಪ್ ಅಡ್ಡ ಬೂರ್ದು ನಾವು ರಾಮ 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 ತೊಟ್ಟಿಲ್ ಸಾಕತ್ತುಂಡು ಮಾರೆ ವಾವ್ ಬ್ಯಾಕ್ ಪಚ್ಚುಂಡು ಅಪ್ಪಲ ಒಂಜಿ ವರ್ಕಿಂಗ್ ಬಿಸಿ ಪುನಗ ಇಂಚ ಪೂರ ಬಂದಾಗ ಒಂಚೂರು ಮಸ್ತ್ ಫ್ರೆಂಡ್ ಸರ್ಕಲ್ ಪೂರ ಬಂದಾಗ ಕೂಡ ಬೇತೇನೆ ಅನುಭವ ಮಸ್ತ್ ಖುಷಿ ಆಪುಡು ಇನಿ ಮಾತ್ರ ಏನೊಟ್ಟಿಗೆ ನನ್ನ ಫ್ರೆಂಡ್ಸ್ನಾಗ್ಲು ಉಳ್ಳೇರು ಅಂಚೆರದು ಗುಡ ಮಾಚೆ ದಿಕ್ಕುಡು ಮಸ್ತ್ ಮಸ್ತ್ ಖುಷಿ ಉಂಡು ಫನ್ನಿ ಅದುಂಡು ನಿಖಲವರ ಮಾತ್ರ ಬಲೆ ಇಂಚಿನ ಆಫ್ ರೋಡ್ ಪೂರ ಎಂಜಾಯ್ ಮಾಡ್ಲೆ ಬಟ್ ಬಂದಾಗ ಜೀಪುಡೆ ಬಲೆ ಈ ಡ್ರೈವರ್ ಒಟ್ಟಿಗೆ ಬಲೆ ಎಕ್ಸ್ಪೀರಿಯನ್ಸ್ ವೆರಿ ಸೂಪರ್ ಅನ್ಬಿಲಿವೇಬಲ್ ಎಕ್ಸ್ಪೀರಿಯನ್ಸ್ ಸ್ವಲ್ಪ ತೋಜಿರೋದು ನಮಕ್ಕೆ ದೂರ ಹೋಗಿ ಆಡೆ ಸ್ವಲ್ಪ ಕೊಡು என்ன கார் நிலத்திலாது எஸ் ஃபைனலி மாறதிக்குனே
ಶಿಫ್ಟ್ ಬೈಕ್ ಅಣ್ಣ ಗೊತ್ತಿ ಪಾಪ ಬೇರೆ ಶಿಫ್ಟ್ ಬೆಸ್ಟ್ ಜನ రెండు జీపు ಅಲ್ಲೇ ಶಿವು ಮೇರೆ ಶಿಫ್ಟ್ ಬರ್ತದ ಅದ ಹೋಯ್ಪೇರ್ನ ನಾನು ಮುಲ್ಪಾರ್ದು ಜೀಪು ಪೂರ ನಾನು ಮೂಲೆಂತು ನಾನು ಮುಲ್ಪಾರ್ದು ಎಂಗ್ಲ ವಾಕಿಂಗ್ ಡಿಸ್ಟೆನ್ಸ್ ಎತ್ತು ದೂರ ಅಂತ ಗೊತ್ತು ಜಿ ಒಂಡಲ್ಪಟ್ಟಿ ಭತ್ತ ಮಂದಲ್ಪಟ್ಟಿಗೆ ನಾನು ನಡೆದೊಂದು ಹೋಗಲ್ಲ ಹೋಯ್ತ ಗೈಸ್ ಹೋಯ್ತು